ಮರ್ದ ತಿಕ್ಕದಿಜ್ಜಿ ಮರ್ದ ತಿಕ್ಕಂದೇನೆ ಇಲ್ಲಡೆ ಪೋಂದುಲ್ಲ. ಹಲೋ ಬಂಧುಲೆ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಎಂಚೊಲ್ಲಾರು ಮಾತೆಲೆ ಅನುಷಾರುಲ್ಲೆ ಯಾನಿತ್ತೆ ಅಪ್ಪೆನಡೆ ಪಿದಾಡ್ನೆ ದಾಲಜಿ ಇಂಚನೆ ಅಪ್ಪೆಡ ಪಾತಿರದು ಬರ್ಕ ಪಂಡದು ಅಪ್ಪೆನಿಲ್ಲಡಿ ಹರಿನಾಕನಿಲ್ಲಡೆ ಪಿದಾಡ್ನೆ ಅಂಚ ಬಲೆ ಪೋಯಿ ಅಲ್ತಿರದು ಬತ್ತದು ಹಾಸ್ಪಿಟಲ್ಗೆ ಪಾರುಂಡು ಅಮ್ಮ ಪಂಡೆ ನಿಕಲು ತುಯರತ್ತೆ ಕೂಳಿದ ಆಸ್ಪತ್ರೆಗೆ ಪಾರುಂಡು ಅಂಚಾನಿತ್ತೆ ಅಪ್ಪೆಡ ಪಾತಿರೆ ಪೋಂದಿಲ್ಲ ಬಲೆ ಪೋಯ್. ಮರ್ದುಂಡದಪ್ಪೆ ಮರ್ದುಂಡತೆ ಎಂದು ನಡಪುರ್ಚಿ ನಡಪುರ್ಚಿ ಜಾದು ಯಾವ ಕಲ್ಲ ಪಾರೆಲ್ ಅಲ್ಲತ್ತ ಪಂಡಿ ಜಾದು ರೀತಿ ಅನ್ನಗಳಿಗೆ ಯಾವ್ದು ಕಣ್ಣಿನ ಕಲ್ಲು ಊರಲ್ಲಿಲ್ಲ ಮೆಲ್ಲ ಪೂಪಣು ಮೆಲ್ಲ ಬಾಯಿ ಮೆಲ್ಲ ಒಂದು ಅವಳ ಗೊಬ್ಬರ ಮುಟ್ಟಿರಲಿ ಅಲ್ಪ ಇರ್ಬೇಕಾ ಅವಳು ಕಲ್ಲಿ ಆ ಕಲ್ಲು ಊರಲ್ದೇನೆ ಇಜ್ಜಿ ಬರಡತ್ತೆ ಇಜ್ಜ ಪೆದ್ದಾಯ್ತಾನ ಆಡೊಂದುಲ್ಲೆ ಅಮ್ಮ ಕೋರ್ಪು ಜೀರಿ ಹಾಯ್ ಹಾಯ್ ಪಲ್ಲೆ ಚಿಕ್ಕಮ್ಮ ಚಿಕ್ಕಮ್ಮಜ್ಜಿ ಹಾಯ್ ಪಲ್ಲೆ ಎಲ್ಲ ಚಿಕ್ಕಮ್ಮ ಚಾ ಕೊರಿಯರು ಚಿಕ್ಕ ಅಂಗಡಿಗೆ ಪೋತೇರು. ಚಿಕ್ಕಮ್ಮದಾಯ್ತಾ ಚಿಕ್ಕಮ್ಮ ಕಾಜಿಪ್ಪು ಎಂಕ್ಲು ಪಿದಾಡುವ ಪದ್ರಂಟನಗ ಮಂಜಿ ಆಸ್ಪತ್ರೆ ಬಂದು ಕೂಳಿದ ಅಮ್ಮನ ಕೋಡೆ ಕೊಪ್ಪು ನಾವು ಕೂಡೆ ಐನಿಲ್ಲೇರಿಗೆ ಕಡೆಂಪರು ಬೇನೆ ಅಂತ ಮಾಡೋದಿಲ್ಲೇರು ತಿಕ್ಕಲ್ಲ ಚೂರು ಇಲ್ಲೇ ಪೀಸ್ ನಾವು ಒಂಚಣ್ಣ ಬಾರಿ ಬೇನೆ ಅಪ್ಪ ಹೆಂಗ್ ಪಿದಾಡುವ ಪಿದಾಡುವ ಹಾ ಜಪ್ಪುಳೀರ್ ಅಂಗಡಿ ಎಂಗ್ಲಿತ್ತೆ ಇಲ್ಲಡೆ ಬತ್ತ ನನ್ನ ಆಸ್ಪತ್ರೆ ಪಿದಾಡ್ನೆ ಕೊಡ್ತಾಂಡೆ ಅಮ್ಮ ಪಿದಾಡ್ದೇರಿ ಕೊಯ್ ಬಲೆ ಅಮ್ಮ ಗೌರ್ಮೆಂಟ್ ಹಾಸ್ಪಿಟಲ್ ಏನು ಪದ ಕಾಯಿನ್ ಕೊಡತ್ತೆ ಅವು ಒಂಜಿ ರಿಜಿಸ್ಟ್ರೇಷನ್ ಫೀಸ್ ಕಟ್ಟರಿ ಕೊಡತ್ತೆ ಇದು ಎಂಕ್ಲು ಪಿದಾಡ್ನೆ ಅಲ್ಲ ಅಮ್ಮಲ್ಲ ಪೊಯ್ ಲೆಟ್ಸ್ ಗೋ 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 ಗೌರ್ಮೆಂಟ್ ಹಾಸ್ಪಿಟಲ್ ಪಾಯ್ ಅಮ್ಮ ಹೌ ಎಂಕ್ಲಿತ್ತೆ ಪಿದಾಡ್ನೆ ಪೊಯ್ ಬಲೆ ಅಮ್ಮ ಅಲ್ಪರ್ದು ಬರ್ತೂರಿಗೆ ಆಯ್ತಮ್ಮ ಎಂಕ್ಲಿತ್ತೆ ಹಾಸ್ಪಿಟಲ್ ಎತ್ತಿಯ ನಾನು ಇಲ್ಲಡೆ ತಿಕ್ಕುವೆ ಮರ್ದ ತೊಂದಾಯಕ್ಕ ಇಲ್ಲಡೆ ತಿಕ್ಕುವೆ ಬೈ ಬೈ ಸಿ ಯು ಲೇಟರ್ ದೈ ತುಳಿ ಸೋಕೊಂಡೊಂದು ಎಂಕ್ಲು ಇಲ್ಲಡೆ ಪಿದಾಡಿಯ ಮರ್ದ ತಿಕ್ಕದಿಜ್ಜಿ ಮರ್ದ ತಿಕ್ಕಂದೇನೆ ಇಲ್ಲಡೆ ಪೋಂದುಲ್ಲ ದಾಯಗ ಮರ್ದ ತಿಕ್ಕಂದೇನೆ ಅರ್ಧ ಇಲ್ಲಡೆ ಪೋಂದುಲ್ಲ ಅಂತ ಪಂತಾನೆ ಬೇತ ಬರೋ ಕಾಸ್ಟ್ಲಿ ಕೂಡಿದ ಪುರ ರೇಟ್ ಜಾಸ್ತಿ ಎಂಕಲ್ ನಾ ವಸ್ತೇನೆ ಬಂದುಲೆ ಎಂಕಲ್ ಪೋದುಂಡತೆ ಆಯ್ತಮ್ಮ ವಿಷಯ ಐರ ಪಲ್ಲೆ ಎಂಕ್ಲು ಪೋನಾಗ ಡಾಕ್ಟರ್ ಉಂಡತೆ ಟೀತ್ ಕೂಳಿದ ಡಾಕ್ಟರ್ ದಿನಕ್ಕೆ 35 ಪೇಷಂಟ್ ನಮ್ಮ ಎಂಕುಪ್ಪೇರಿಗೆ ಇತ್ತೆ ಇರುವ ನಂಬರ್ ಇಡ್ತೇನೆ ಇರುವ ನಂಬರ್ ಪೇಷಂಟ್ ಉಲಾಯ್ ಪೋದಿತ್ತೇವೆ ಎಂಕ್ಲೆ 33 ನಂಬರ್ ತಿಕ್ಕಿಡು ಅವ ಬಂಡೇರು ಒಂಜಿ ಪೇಷಂಟ್ ಒಂಜಿ ಅರ್ಧ ಗಂಟೆ ಇರುತ್ತೆ ಜಾಸ್ತಿ ಬೋರ್ಡ್ ಹಾಕೊಂಡಿಗೆ ಎಂಚ ಎಂಚ ಲೆಕ್ಕ ಪಾಂಡಲ ಎಂಕ್ಲು ಒಂಜಿ 2 ಗಂಟೆ ಅವಳು ಕುಲ್ಲೋಡ್ ಹಾಕೊಂಡು ಅಂಚೆ ಎಂಕ್ಲು ಇಲ್ಲಡೆಗೆ ಬತ್ತ ಒಂಜಿ ರಡ್ಡರನಾಗ ಪೋಯಿದ್ದು ಉಂಡುದು ಪೋಯಿದ್ದು ಒಣಸುಡು ಹಾಕ ಜೊತೆ ಅಮ್ಮ ದಾಯ್ತ ಪೋಪುಣ್ಣ ಬೋಯ ಬುಡ್ಚ ರಡ್ಡ ಹಿಡಿದು ಬುಕ್ಕ ಪೋಪುಣ್ಣ ಅಮ್ಮ ದಾಯ್ತ ಪೋಯ ಬುಡ್ಚ ಚೀಟಿಡು ಒಂಜಿ ಗಂಟೆ ಊರ ಎತ್ತಂದ 33 ನಂಬರ್ ಗುರ್ತೇತುಂಡು 13 ನಂಬರ್ ಬರುಡು ನನ್ನಲ್ಲ ಆತನ ಒಂಜಿ ಗಂಟೆ ಉಳಿದಿಕೊಂಡು
ನೆಟ್ ನಂಬರ್ ಉಂಟು ಡಾಕ್ಟರ್ ನೆತ್ತ ಹಾಸ್ಪಿಟಲ್ದ ಇಂಕ್ಲು ಕಾಲ್ ಮಾಡ್ತದೆ ಕೇರಂದುಲ್ಲ ಕೂಳಿದ ಡಾಕ್ಟರ್ ಏತ್ ಕೊರ್ತು ಮುಟ್ಟ ಉಳ್ಳೇರಿಂದ ಸೊ ದ್ಯಾಟ್ ಉದಾಸೀನ ಅವನುಂಡು ಪಾಯರ ಭಯ ಬರ್ಚ ಗಾವನ್ಸಿನ ಅದು ಕೇಂದ್ರ ಬಿಡು ಇದನ್ನೆಲ್ಲ ಬಿಡತ್ತೆ ಎಂದು ಸೋಮವಾರ ಬೇಗ ಪೋದು ಟೋಕನ್ ಕೊನತ್ತೇಂಡ ಕೊರ್ತಗಣ ಪೋದು ಸೀದಾ ಮರ್ದೆ ತೊನಲೈತೆ ಅದು ಭತ್ತನ ಫ್ರೆಂಡ್ ಬಿಡ ಅಂದೆ ಪೋಪು ಜೀರದ ಅನ್ನ ತಂಜು ಅದು ನಾಲ್ಕು ಉಂಟು ಮುಂಚೆ ಮುಟ್ಟೆ ಉಳ್ಳೇರಿಂದ ಪಂಡ್ಯದ ಅವಳು ಭತ್ತನ ಪೇಷಂಟ್ ಎಂಗ್ಲು ಕನ್ಫರ್ಮ್ ಅಂತ ಒಂದು ನಿಜ ನನకు దిక్కు ముక్కలు గంటే పాతుల ఈయన పుల్లు నాకు తుళ్ళేరతో అప్పుడు నమ్మ దుమ్ముదాం వరదట్లా ನಮ್ಮ ಲಾಸ್ಟ್ ಅದೇ ನಮ್ಮ ಲೇಟ್ పోయినట్లయితే అయితే 10 జన అప్పుడు నమ్మకు దిక్కునోడు ఏంది అతను నమ్మ కాతదే కుళ్ళోడ తినదన్నారు బుక్క గుండాల సో ಬೇಗ పోదు ಟೋಕನ್ ಕೊನಾರು ಅಪ್ಪ ಸರಿಯಾ ಪುಂಡು అక్కడ పూర పతనత్తన అట్లట ఎందకు వచ్చేది కర్జా ఓడది కూడా బ్యాంగ్ ఉంది ಇನ್ನು ಸ್ಪೆಷಲ್ ఉంది ಇಂಕ್ಲೆಗ್ ಚಿಕನ್ ಕೋರಿ ಕಜ್ಪುಲ ಕಬಾಬ್ಲ ದಾಯ್ತ ಗೊತ್ತುಂಡೆ ಪೋಪು ಜೈನಿ ಪಾರಿಜಾಗಮ್ಮ ನನ್ನ ಪಿರ ಪೋಪು ಜಾ ಅದ ಪಂಡ ದೊಂಬುಲ ಅವರ ಪೋದು ಬತ್ತ ಉದಾಸೀನ ಹಾಕೊಂಡು ಬುಕ ಮೇನ್ ರೀಸನ್ ದಾಯ್ತ ಅಂತ ಪಂಡ ಇನ್ನು ಶನಿವಾರ ಎಂಕ್ಲ ಅಂಗಡಿ ಉಂಡತೆ ಗ್ರೋಸರಿ ಅಂಗಡಿ ಫುಲ್ ರಶ್ ಹಾಕೊಂಡು ಹಿಂದಿ ದಕ್ಲು ಪುರ ಬರ್ಪೇರು ಅಂಚ ಹಾಸ್ಪಿಟಲ್ ಲೇಟ್ ಆನ ಮಿನಿಪ ಕೋರಿ ಆತೆ ಪೊಬ್ಬ ಗೊತ್ತಿಯಾಗ ಬಂಗ್ ಹಾಕೊಂಡು ಅಂಚೆ ಎಂಕ್ಲು ಸೋಮವಾರನೇ ಪೋಕಂದ ಡಿಸೈಡ್ ಮಾಡ್ತದ ಸೋಮವಾರ ಬೇಗ ಪೋದಿನ ಟೋಕಂದು ತೊಂದ್ರೆ ಅವಾಯಕ ಪೋಲಿ ಜಿಂಜ ಬೇನೆ ಇದ್ದದಮ್ಮ ಬೇನೆದ ಆ ತಿಜ್ಜಿಗೆ ಅಂಚ ಸೋಮವಾರನೇ ಪೋಪುಣೆ ಸೋಮವಾರ ಪೋಣಗ ಕೇಂಡಿ ಜೇರ್ದ ಯಾವು ಮುರಣಿ ಟೋಕಂದು ತೊಂದು ಬತ್ತದ ಜಾದಾನೆ ಅಂದು ಅಂಚ ನೆನಪಿಪ್ಪಂದತ್ತೆ ಕಸ್ಟಮರ್ ಸಾರಿ ಪೇಷಂಟ್ ನಕ್ಲು ಬರೊಂದು ಇಪ್ಪಿರತ್ತೆ ಅಕ್ಲಿಗೆ ನೆನಪಿಪ್ಪಂದು ಒಂಜೇಳೆ ಕೇಂಡಿಯಿಂದ ಆಯ್ತಂಪುಣೆ ಆಯ್ತನ ಪಂಡ ನಾಡು ಜೆನ್ಯೂನ್ ರೀಸನ್ ಪಂಡ ಸೊ ನಾನು ಉಂಡದು ಬುಕ್ಕ ಮತ್ತೊಂದೊಕ್ಕ ಬ್ಲಾಗಿಂಗ್ ಕಂಟಿನ್ಯೂ ಮಾಡ್ಬೆ ಉಂಡದು ಅಂಗಡಿಗೆ ಪೋಪಣೆ ಅಂಗಡಿ ಬ್ಲಾಗ್ನ ಕಂಟಿನ್ಯೂ ಮಾಡ್ಬೆ ಬಾಯ್ ಯಾಣಿತನ ಡ್ರೆಸ್ದ ಅಂಗಡಿ ಬರ್ತೆ ಪ್ರೈವೇಟ್ ಹಾಸ್ಪಿಟಲ್ ನೆರ್ದುಲ ರಶ್ ಇಪ್ಪುನಿಗೆ ಜಾಸ್ತಿ ವೇಟ್ ಮಾಡ್ಕೊಡಪ್ಪು ಅಂಚೆ ಎಂಕಲ್ ಎಲ್ಲ ಸೋಮವಾರ ಪೋಕಂದು ಪ್ಲಾನ್ ಮಾಡ್ತದ ಸೋಮವಾರ ಏನು ಬೇಗ ಪೋದು ಟೋಕನ್ ಕೊನಪ್ಪ ಅವಾಗ ಹೆಂಗೆ ಪೋಕಂದು ಆ್ಯಂಡ್ ಬುಕ್ಕದೈತ ಅಂತ ಪಂಡ ಯಾನ್ ಎಲ್ಲೆ ಐತಾರ ಕಾಸರಗೋಡು ಬರೋದಿಲ್ಲ ಕಾಸರಗೋಡು ಬದಿ ಅಡ್ಕಾಗ ಏನ ಕಾಸರಗೋಡು ಬದಿ ಅಡ್ಕಾದ ಅಂಚಿ ಸೈಡ್ ವ್ಲಾಗ್ ತೋದಲ್ಲ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪನ್ಲೆ ಕಾಸರಗೋಡು ಸೈಡ್ ದಕ್ಕಲ್ ತೋರ್ತಾರ ವಿಡಿಯೋ ನಾನು ಈ ವ್ಲಾಗ್ ನೀಡಿಗೆ ಎಂಡ್ ಮಾಡ್ತೆ ವ್ಲಾಗ್ ಇಷ್ಟ ಆಗ್ತಾನೆ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್